Hi lovers family, guys good morning ಮಾತಾರಲ್ಲ actually ಮಾತಾರಲ್ಲ ಕಾತೊಂದಿತ್ತಿನ ಒಂಜಿ ವಿಡಿಯೋ ಎಂಕೊಲ್ಲಿನಿ ಫೈನಲಿ ಮಲ್ತೊಂದುಲ್ಲ ಅವೇ ಎಂಕಲ್ನ ಬಗ್ಗೆ ಪನ್ಪಿನ ಅಬೌಟ್ us ಫಸ್ಟ್ ಒಂಜಿ ಬೆಲೆ ಅನ್ಪುಗ ಮ್ಯಾಕ್ಸಿಮಮ್ ಮಾತೇರ್ನಲ ನಿಕಲ್ನ ಲವ್ ಮ್ಯಾರೇಜ್ ಅಂದ ಸ್ಟೋರಿ ಪನ್ಲೆ ಸೊ ಲವ್ ಸ್ಟೋರಿ ಒಂಚೂರು ಮಿಡ್ಲ್ ಗಿದ್ದಿನ ಲಾಸ್ಟ್ ಪಾಡ್ದೆ ಕೆಲವು ಕ್ವಶನ್ಸ್ ಉಂಟು ಬ್ಯಾತೆ ಪುರ ನಮ್ಮ ಫಸ್ಟ್ ಕ್ವಶನ್ ಉಪ್ಪುನು ರಕ್ಷಿತಾ ರಕ್ಷು ಮೇರ್ನ ಲವ್ ಮ್ಯಾರೇಜ್ ಆಗಿ ಏನಂದಿಲ್ಲ ಅಂದು ಲವ್ 100% ಅಂದು 100% ಲವ್ ಕಮ್ ಅರೇಂಜ್ ದೇ ಬಂಡ ಲವ್ ಎಂಕ್ಲೆ ಮಾಡ್ತೀನಿ ಅರೇಂಜ್ ಇಲ್ಲ ನಮಿತಾ ಶೆಟ್ಟಿ ಲವ್ ಸ್ಟೋರಿ ಪನ್ಲೆ ಬಂತೇರಿ ಸೊ ಲವ್ ಸ್ಟೋರಿ ಪನ್ಪ ಕೃತಿ KS ಸೇಮ್ ಮೇರ್ನ ಲವ್ ಎಜುಕೇಶನ್ ಡೀಟೇಲ್ಸ್ ವಿತ್ ಯುವರ್ ಕರೆಂಟ್ ಶೇರ್ ಯುವರ್ ಲವ್ ಸ್ಟೋರಿ ಬಂತೇರಿ ಓಕೆ ಲಾಸ್ಟ್ ಪನ್ಪ education detail with your current job status soon we are waiting okay education enna ave guys BCA maldini anu bachelor of computer application maadare gottundu altavaka job kaldine bete anu popine job bete so related at jaike onje accounts field popini panda share market guys mast apaga namma first channel ike ಏನು ಅಂತೀರ shares da ಬಗ್ಗೆ wait man play ಅವಳು ಒಂಜಿ try malponetulla panda ande but yanite ಸದ್ಯ ಆಫೀಸ್ ಬಂದಿದ್ದಿ ವಲ್ಲಭ ಸರ್ ಪಂದುಲ್ಲೇರಿ ಅರೆಗ್ ಪೂರ ಡೀಟೇಲ್ ಗೊತ್ತು ಆರ್ ಪಂಡ ಐಟೆ ಉಪ್ಪುನ್ ಮೈನ್ ಅರೆ ಹೋಯ್ತ ಓನರ್ ಸೊ ಆರ್ಡವರ ಪೂರ ಡೀಟೇಲ್ ಪನ್ಪಾಗ ಆರ್ಡ ಒಂಜಿ ಐತ ಪೂರ ಒಂಚೂರು ನಾಲೆಜ್ ಅರೆಗೆ ಗೊತ್ತು ನಾವೇ ನಿಕ್ಲೆಗೆ ಒಂಚೂರು ಶೇರ್ ಮಲ್ಪಗ ಅಂದುಲ್ಲ ಸೊ ಆರ್ಡ ಒಂಚೂರು ಪರ್ಮಿಷನ್ ಕೇ ನೋಡುವಾರ ಎನ್ ಎಜುಕೇಶನ್ ಆ್ಯನ್ ಡಿಪ್ಲೊಮಾ ಮೆಕ್ಯಾನಿಕಲ್ ಮಾಡಿದೆ KPT ಅಡ್ವೊಕ ಕೆಲವು ಈ ಟೆಸ್ಟಿಂಗ್ ದ ಪೂರ ಕೋರ್ಸಸ್ ಮಾಡಿದೆ ದಾಯಬಂಡ ಮೆಕ್ಯಾನಿಕಲ್ ಫೀಲ್ಡ್ ಏನ ವೆಲ್ಡಿಂಗ್ ರಿಲೇಟೆಡ್ ಐತಿ ನಾನು ಸ್ಟಾರ್ಟಿಂಗ್ ಇದ್ದಿಂತಿ 8 ವರ್ಷ ಅನ್ಮರ್ ಎಕ್ಸ್ಪೀರಿಯನ್ಸ್ ಒಂದು 2009 ಹಿಡಿದು ಬತ್ತಲೆ ಇನಿ ಮುಟ ಎಕ್ಸ್ಪೀರಿಯನ್ಸ್ ಅಜ್ಜೇರ್ 2009 ಪಾಸ್ ಔಟ್ ನಾನು ನಮ್ಮ ಕಾಲೇಜ್ ಬೊಕ್ಕವೇ ಸುಮಾರು ಕಡೆ ಮಲ್ತೆ MRPL ಡಾಂಡು ಶಿಪ್ ಡಾಂಡು ಅಂತ ಸಮಯ ಶಿಪ್ ಬಿಲ್ಡಿಂಗ್ ಆ್ಯಕ್ಚುಲಿ ಸೊ ಕೆಲವರು ನಮ್ಮ ತೂಪಿ ಎನ್ನ ದೋಸ್ತಿನ ಕೂತು ಅಂತೇಳಿ ಡಾಕ್ಲೆ ಗೊತ್ತಿತ್ತು ಬೊಕ್ಕ ಒಂದು ಸಮಯ MRPL ಸಬ್ ಕಾಂಟ್ರಾಕ್ಟ್ ದಕ್ಕ ಒಟ್ಟುಗಳ ಸೈಟ್ ಇನ್ಚಾರ್ಜ್ ಆದ ಬೇಲೆ ಮಾಡಿದೆ ಬೊಕ್ಕ ಫಾರಿನ್ ಪೋಯ ಒಂದು ವರ್ಷ ಕತಾರ್ಜು ಅದ್ರದ್ದು ಬೊಕ್ಕ ಪಿರ ಬತ್ತದು ಮೂಲೆ ಸೆಟ್ಲ್ ಹಾಕ ಬಂದು ಓನ್ ವರ್ಕ್ಶಾಪ್ ಇತ್ತು ಫ್ಯಾಬ್ರಿಕೇಶನ್ ವರ್ಕ್ಶಾಪ್ ಮಾಡ್ತಂದಿಲ್ಲ ಉಳ್ಳೇರು ಇಂಥ ಬೇಲೆ ದಕ್ಕಲು ಅವನೊಂದು ನಡ್ತಂದುಂಡು ತೂಕೆ ಮಿತ್ ದಾದಾಪನ್ ತೂಕ ಎಂಕಲ್ನ ಕರೆಂಟ್ ಸ್ಟೇಟಸ್ ದಾದಾಪುರ ನೇರು ಪೂಜಾ ಬಂದು ಯಾನು ಪ್ರಮೋದ್ ರಾಜ್ ಬಂದು ಎಂಕಲ ಬಗ್ಗೆ ಪನೋಡಂಡ ಎನ್ನ ಬಗ್ಗೆ ಪನೋಡಂಡ ಯಾನು ಎನ್ನ ಅಮ್ಮ ಪಪ್ಪಗ ಒರಿಯಾನು ಎಂಕ್ ಮೆಗ್ದಿಲ್ಲ ಓರ್ತಿ ಎಂಗು ರಡೇ ಜನ ನಿಕುಲು ಎಂಗುಲು ಯಾನ್ ಓರ್ತಿ ಫಸ್ಟ್ ದಾಲು ಮಾತಾಡ್ಲುತ್ತಾರ ಎನ್ನ ಮೆಗ್ದಿಲ್ಲಲು ಎಂಕೊಂಜಿ ಮೆಗ್ಗೆಲಲ್ಲೇ ಎಂಗು ಮೂರು ಜನ ಜೋಕುಲು ಅಂಚ ನಮ್ಮ ಇಟ್ಸ್ ರಚ್ಚು ಮೇರು ಯಾನು ರಕ್ಷಿತ ಪಂದ ನಿಕುಲು ಒಂಜಿ ಕಪಲ್ ಆದ್ ಒಂಜಿ ಎಲ್ಲಿಯ ಶಾರ್ಟ್ ಮೂವಿ ಮಲ್ಪ್ಲೆ ಶಾರ್ಟ್ ಮೂವಿ ಎಂಕ್ಲೆಗಿದಲ್ಲ ಆಪ್ಷನ್ ತಿಕ್ಕಂಡ ಅಂಚಿನ ಒಂಜಿ ಎಂಕಲ ಲವ್ ಸ್ಟೋರಿ ಭಯಂಕರ ಇಂಟ್ರೆಸ್ಟಿಂಗ್ ಉಂಟು ಮಾತ್ರ ಅವೇನು ಶಾರ್ಟ್ ಮೂವಿ ಇಜ್ಜಿಂದಲ್ಲ ಮಲ್ಪೋಲಿ ಆಕ್ಚುಲಿ ಗೈಸ್ ಫಸ್ಟ್ ದ ಚಾನೆಲ್ ಲೈವ್ ಬತ್ತಿತ್ತ ತುಲೆ ಅದಾಗ ಒಂಜಿ ಲವ್ ಸ್ಟೋರಿ ಪಂತ ಎಂಕುಲು ಆಕ್ಚುಲಿ ತೋದಿನಕ್ಲೆ ಗೊತ್ತಿಪ್ಪು ಪಂಡ್ರಾಪಜಿ ತಕ ಪನ್ಕ ಈ ಚಾನೆಲ್ ಪನ್ಕ ಸತ್ಯ ಮಯ್ಯಾಲ ಪಂದೊಂಜಿ ಮೆಸೇಜ್ ಮಲ್ದೇರು ಆರ್ಲವೇ ನಿಗೆ ಲವ್ ಸ್ಟೋರಿ ಲವ್ ಲೈಫ್ ಒಂಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಪನ್ಲೆ ಬಂತೀರಿ ಸೊ ಹೌ ಡಿಡ್ ಯು ಕನ್ವಿನ್ಸ್ ಯುವರ್ ಫ್ಯಾಮಿಲಿ ಫಾರ್ ಇಂಟರ್ಕಾಸ್ಟ್ ಅವು ಮೇನ್ ಉಂಟಾಯ್ತು ಸೊ ಒಂತ ವೇಟ್ ಮಲ್ಪಲೆ ನಿಕ ಲವ್ ಸ್ಟೋರಿ ಶೇರ್ ಮಲ್ಪಲೆ ವರ್ಷ ಪೂಜಾರಿ ಮೇರ್ಲೆ ಬಂತೇರಿ ಮನಸ್ವಿ ಚಂದ್ರಶೇಖರ್ ಸಾನ್ವಿ ಬಾಬುನ ಏಪ ಫೇಸ್ ರಿವೀಲ್ ಮಲ್ಪುವಾರ್ ಸಾನ್ವಿ ಬಾಬುನ ಪಂತತೆ ಗೈಸ್ ಏನಂಜಿ 6 ಮಂತ್ at least 6 month ಆವಾಡು ದಯಪಂಡ ಒಂಚೂರು ಮೂಲ ಇಲ್ಲಾಡ್ಲ ಪನ್ಪೇರಿ ಮುಖಲ್ ಇಲ್ಲಾಡ್ಲ ಪನ್ಪೇರಿ ದಾಯಿ ಪೊಕ್ಕಡೆ ಅಕು ಪನ್ನೆಡ್ ಬೊಕ್ಕಲ ಎಂಕುಲು ಮಾತ್ರ ಅಂದ ನಿಕ್ಲೆ ಮಾತ್ರ ಚುಚೂರ್ ಸ್ನಿಕ್ ಪಿಕ್ ತಿಕ್ಕೊಂದೇ ಉಂಡು ಎಂಕುಲು ಮಾತಕಡೆ ಎಟ್ಲ ಬಾಲೆದ ಮೊನೆ ಬ್ಲರ್ ಮಲ್ಪುಜ ಸೊ ಸ್ಕಿಪ್ ಮಲ್ಪಂದೆ ತೂಲಿ ತಿಕ್ಕುಂಡೆ ನಿಕ್ಲೆ ಅಲ್ಲ ಫೇಸ್ ಪೂರ ತಿಕ್ಕುಂಡೆ ಬಿರ್ವಾಸ್ ಚಿನ್ನು ಬಂದು ಅಕ್ಕ ನಿಕಲ್ನ ಲವ್ ಸ್ಟೋರಿ ಶೇರ್ ಮಾಡ್ಲಿ 100% ಶಂಕರ ಪೂಜಾರಿ ಲುಕಿಂಗ್ ಸೋ ಬ್ಯೂಟಿಫುಲ್ ಕಪಲ್ಗೆ ಸೊ ಥ್ಯಾಂಕ್ ಯು ಅಂತೆ ಮದ್ಮದ ಪಗ ಇತ್ತಿಲ ಕಜ್ಜೆ ಪೋಸ್ಟ್ ಆಕ್ಚುಲಿ ಅದಕ್ಕಂತ ಸಪುರಾದ ಶೋಕಿತ್ತೆ ಇತ್ತಂತೆ ಪ್ರತಿನಿಧಿ ಐಬಕ್ಕ ಮತ್ತೆ ತೋರಾಯೆ ನೆಕ್ಸ್ಟ್ ಪ್ರಮೋದ್ ಕರ್ಕೇರ ಬಂದು ನಿಕನ ಲವ್ ಸ್ಟೋರಿ ಮಸ್ತ್ ಶೋಕ್ ಉಂಡು ಬಂದು ಗೊತ್ತು
ಐ ಹೋಪ್ ಯು ಗೈಸ್ ಕ್ಯಾನ್ ಶೇರ್ ಇಟ್ ಬರ್ತೇವೆ 100% ಶೋಕ್ ಉಂಟು. ಕೀರ್ತನ್ ಕುಮಾರ್ ಮೇರೆ ಲವ್ ಮ್ಯಾರೇಜ್ ಆಕೆ ಏನೊಂದುಲ್ಲೇರು 100% ಲವ್ ಬರ್ಡ್ಸ್ ಬನ್ನಿ ಲವ್ ಕಮ್ ಅರೇಂಜ್ ಮ್ಯಾರೇಜ್ ಮಾತ್ರ. ಸೊ ಎಂಕ್ಲೇರೆಲ್ಲ ದಂಟದ ಪೋತು ನಿಕ್ಲೆಗ್ಲ ಒಂಜಿ ಸಜೆಷನ್ ಅವೇ ದಂಟದ ಏರೆಲ್ಲ ಒಂಜಿ ಪೋರ್ಚಿ ಇಲ್ಲದಕ್ಲೇನು ಮೇಯ್ನ್ ಅದು ಕಾಪುಲೆ 100% ಅಪ್ಪಮ್ಮೆ ನೆರವೇರು ಪೆಟ್ಟು ಪಾಟೇರು ಪಂಡ ಬೊಡ್ಚು ಪನ್ಪುನ ರೀಸನ್ ಒಂಜೇ ಇತ್ತಿನ ಮಾತ್ರ ಎಂಕ್ಲೆಟ್ ಬೇತೆ ಇಜ್ಜಾಂಡಿ. ಸೊ ನೆಕ್ಸ್ಟ್ ಒನ್ ಪದ ಅದಂದು ಸುಜಾತ ಅಲಕ್ಕೆ ಇರ್ನ ಎಜುಕೇಶನ್ ಬಗ್ಗೆ ಪಂಡ ಎಂಕುಲು ರಜ್ಜಂತಲ ಪಂಡ. ರಕ್ಷಿತಾ ಶೆಟ್ಟಿ ನಿಗಲ್ನ ಲವ್ ಸ್ಟೋರಿ ಪಂಡ್ಲೆ 100% ಪನ್ಪ. ಸೊ ಆತ್ಮೀಯ ಶೆಟ್ಟಿ ಎಜುಕೇಶನ್ ಬಗ್ಗೆ ಕೇಂದಿರ ಆರ್ಲ. ಸೊ ಆಲ್ರೆಡಿ ಪಂಡ ಮೇರೆ BCA ಮಲ್ದೇರು ಯಾನು ಡಿಪ್ಲೊಮಾ ಇನ್ ಮೆಕ್ಯಾನಿಕಲ್ ಮಲ್ದೆ KPTದು. ಅರ್ಪಿತಾ ಕುಲಾಲ್ ಆರ್ ನಿಕಲ್ ಲವ್ ಸ್ಟೋರಿ ಶಾರ್ಟ್ ಮೂವಿ ಲೆಕ್ಕ ಮಲ್ಪ್ಲೆ ಬರ್ತಾರೆ 100% ಚಾನ್ಸ್ ತಿಕ್ಕೊಂಡಾದ ಮಾತುಕ. ರೇಷ್ಮಾ ಆರೆ ಬರೋದಿಲ್ಲೇರು ಅಕ್ಕ ಅವು ಹೀರೇನ ಗೊತ್ತೇ ಆಬುಜಿಂದು. ಆಕ್ಚುಲಿ ದುಂಬು ಉಪ್ಪುನೆಕ್ಲ ಇತ್ತೆ ಉಪ್ಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಅವು ಆವಡೈತಿ ಚೇಂಜ್ ಅಂತ ಆವಡೆ ಆಪುಂಡು. ನನ್ನ ಒಲ್ಲ ದುಂಬುದ ಬರೋಡಂಡ ಎನ್ನ ಸಾನಿ ಬಾಬು ಎನ್ನ ಒಂಚೂರು ಬಲ್ಪ ಅವಡಾವು ಅದಾಗ ಒಲ್ಲ ದುಂಬುದ ಶೇಪ್ಗೆ ಬರುವೆ. ಸುಜಯ ಪೂಜಾರಿ ಪೆದ್ಮೇದಿಗೆ ದಾದಾಪುರ ಮರ್ದು ಮಲ್ಪುವೇರು ಏತು ಸಮಯ ಆಂಡು ಏತು ಸಮಯ ದಾದಾಪುರ ಕೊರ್ಪೇರು ಪೆದ್ಮೇದಿಗೆ ಬೇತೆ ವಿಡಿಯೋ ಮಲ್ತು ಪನ್ಲೆ ಬರ್ತೇವೆ. ಪೆದ್ಮೇದಿಗೆ ಕೊರ್ಪಿನ ಬಂತೆ ಓ ಕೊರ್ಪೇರು ಬಂದು ಅಂಡ ಅವೇನು ಸಪ್ರೇಟ್ ಅದೇನು ಎಂಚಿನ ಮಾತ ಪನ್ಪಿಡ್ತಿಲ್ಲ ಐತೆ ಈ ಪಲ್ಲಾದ ಅವಾರ್ಡ್ ಆಯ್ತ ವಿಡಿಯೋ ಮಂದಿಜಿ ಎಂಚ ಮಲ್ಪುನು ಪುರ ಪಂದ್ ಮಲ್ದಿಜಿ ಅಂಡ ಒಂಜಿ ವಿಡಿಯೋ ಪಂತೆ ಗಾಯ್ಸನ್ ಪೆದ್ಮೇದಿ ಅವು ಪಲ್ಲಾದ್ಯಪುರ ನಿಕ್ಲೆಗೆ ಪಲ್ಲಾದ ಎನ್ನೆಲ್ಲ ಕೂಡ ಹೆಚ್ಚಿನಕ್ಲೆ ಮಲ್ಪರ ಗೊತ್ತಿತ್ತು ಅಂದ್ರೆ ಆಯ್ಕೆ ಓಮಲ್ಲ ಹೆಂಚಿನ ನನ್ನ ಪೇರು ಓಮಪುರ ಜಾಸ್ತಿ ಒಂಜಿ ರೆಸಿಪಿ ಒಂಜಿ ಡೈಲಿ ರೂಟೀನ್ ನಡುಟು ಟ್ರೈ ಸೇಮ್ ಮೀನ್ದ ಕಚ್ಚಿಬಿದ್ದಲ್ಲ ಓಮ ಅಂತ ಜಾಸ್ತಿ ಪಡ್ರ ಓಮ ಉಂಡತೆ ಮೋಂಕು ಕುಟ್ಟೋಡು ನಂಗೆ ಅಂಚ ಅವು ಪಲ್ಲದನ್ಪಿರೇಕ್. ಸಮೀಕ್ಷಾ ಶೆಟ್ಟಿ ಇರೆಗ್ ಏತ್ ಏಜ್ಡ್ ಮದುವೆ ಆತ ನಕ್ಕಾಗೆ ನಂದುಲ್ಲೇರು ಎಂಕ್ 23 ನೆರೆಗ್ 23 ಆಂಡ್ ಎಂಕ್ ಅದಾಗ 45 ಆಂಡ್ 45 ಎಂಕ್ ಅದಾಗ ಮೆರೆಡ್ ಎಕ್ಸಾಕ್ಟ್ಲಿ 7 ವರ್ಷ ಮಲ್ಲ ಯಾನು ಅದೇ 7 ವರ್ಷ 30 ಆತ ನಿಂಗೆ ಎಕ್ಸಾಕ್ಟ್ಲಿ ಮೇರ್ 1990 ದಾರು ಯಾನ್ 97 ದಾರು 7 ಇಯರ್ಸ್ ಏಜ್ ಲೆಕ್ಕ ಬಾಡ್ಲೆ 1990 97 ಎಂಚಲವಾಂಡು ಒಂದೇ ಕಾಲೇಜ್ ಅಂತ ಒಂದೇ ಏರಿಯಾ ಅಂತ ಒಂಜಿ ನಿಕ್ಲೆಗ್ ಭಯಂಕರ ಇಂಟ್ರೆಸ್ಟಿಂಗ್ ಲವ್ ಸ್ಟೋರಿ ಸ್ಟಾರ್ಟ್ ಮಾಡ್ಬಾನೆ ಮಾತೆ ಹೆಂಗ್ ಡೌಟ್ ಮಲ್ದು ಜರ ಬಂದಿಲ್ವಾ ಹೋಗ್ಲಿ ಲಾಸ್ಟ್ ಬಂದ ಲಾಸ್ಟ್ ಗೆ ಮಾತೆ ಜರದೆ ಗಾಯ್ಸ್ ಮಲ್ದು ಜರ ಬಂದಿಲ್ಲ ನಿಕ್ಲೆಗ್ ಕೆಲವು ಏನಂತಾರೆ ಕೆಲವು ವಿಷಯ ದುಂಬುಲ ಎಂಗಳು ಪಂಡ ಎಂಗಲ ಬಗ್ಗೆ ಪೂರ ಸೊ ಅವೆಲ್ಲ ತೂಲೆ ಸ್ಕಿಪ್ ಮಾಡ್ಬೋದು ಸ್ಕಿಪ್ ಮಾಡ್ತಾನೆ ವಿಡಿಯೋದ ರೀಚ್ ಕಮ್ಮಿ ಆಗೋದು ಸೊ ಸ್ಕಿಪ್ ಮಲ್ಪುಜಾರ್ ಪಂದೇನೊಂದಿಲ್ಲ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಂದಿನ ಹಾಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಯಾಕಂದ್ರೆ ಅರ್ಧೋಡ್ದು ಜಾಸ್ತಿ 60% ಮಿತ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪುಜೇರಿ ನಮ್ಮ ತೂಪೇರು ಇಂಟ್ರೊಡಕ್ಷನ್ ಕೊಡ್ತಿದ್ದೆ ಅಂತ ಮಾತ್ರ ಮಂತೊಂದಿಲ್ಲ ಗೊತ್ತಿಜ್ಜಿ ಅದೇ ದಾದನ ಗೊತ್ತಾಂದಿಜ್ಜಿ ಎಂಗಲ್ದ ತೀರ್ನೆ ಅತಿ ಕ್ಲಾರಿಟಿ ಕೊರ್ರೆ ಟ್ರೈ ಮಾಡ್ತೊಂದಿಲ್ಲ ಮೈಕ್ ಆಕ್ಚುಲಿ ಒಂದಿತ್ತ ಇತ್ತ ಉಪ್ಪುನ ಮೈಕ್ ದಾದ ಅನ್ ಗೊತ್ತು ಜನಲೆ ಕೊಡು ಲಾಸ್ಟ್ ಟೈಮ್ ಎಂಕುಲು ಒಂಜಿ ಮರವೈದಲ್ಪ ಪೋನಾಗ ನೀರ್ಗ್ ಬೂರ್ದು ಆಂಡಲ್ ದಾಲ ಆದಿತ್ತಿ ದಾದ ಆಂಡ ಗೊತ್ತಾ ಒಂದಿಜ್ಜಿ ಬಟ್ ಮಲ್ಲೆಜ್ ತುಕೆ ಒಂಚೂರು ಅಡ್ಜಸ್ಟ್ ಮಲ್ಪುಗ ದಾದ ಆನ್ಲೈನ್ ಸರಿ ಮಲ್ಪುಗ ಜನ ಬೇತೇನೆ ಜೊತನ್ಗ ತುಕೆ ಸೊ ನಿಕುಲು ಎನ್ನದು ಪಾರು ಮಕ್ಕಳು ಲವ್ ಸ್ಟೋರಿ ಸೊ ಪನ್ಪ ಎಂಕುಲು ದಾದ ಒಲ್ಪಾರ್ದು ಸ್ಟಾರ್ಟ್ ಆಯ್ತು ಬಂದು ಮೇರ್ ಪನ್ನೋಡು ಆಕ್ಚುಲಿ ದಯ ಬಂದ ಯಾನು ಬನ್ನೋಡ ವಿಷಯ ಪಂಡ ಮೊಕಲ್ನ ಏನಂತೇರು ಮೊಕಲ್ನ ಇಲ್ಲ ಆಕ್ಚುಲಿ ಅಂಗಾರ ಗುಡ್ಡೇಡು ಪಂಡ ಮುಲ್ತುಡ್ದು ಒಂಜಿ ಎಂಕಲ್ನ ಇಲ್ಲಾರ್ದು ಒಂಜಿ 4 ಕಿಲೋಮೀಟರ್ ಆವು ಎಂಕ್ ಮೇರೇನು ತೂದೆ ಫೇಸ್ ಎಲ್ಲ ಗೊತ್ತಿಜ್ಜಿ ತೂತಿನಜ್ಜಿ ನಮ್ಮ ಇಲ್ಲದ ಪಿರಾವುಡೆ ಮಕ್ಕಳು ಮೊಲ್ಲ ಅಜ್ಜೇರ್ನ ಜಾಗಿತ್ತದು ಅಲ್ಪ ಬತ್ತದು ಇಲ್ಲಿ ಗಟ್ಟಿ ಮಕ್ಕಳು ಮೊಲ್ಲ ಪಪ್ಪ ಬತ್ತದು ಪಪ್ಪಲ ಅಮ್ಮಲ ಬರ್ತದೆ ಅಲ್ಪ ಇಲ್ಲಿ ಗಟ್ಟಿಯರು ನಮ್ಮ ನೆಲ ಊರಾಗ ನಮ್ಮನ್ನು ದಾದನ್ ಪೇರು ನೆರ ಕರದ ಕುಲ್ ಬಂದಂಜಿ ನೆಕ್ಲೆಪ್ಪು ಜರ ಏನಂದ್ರೆ ಇಲ್ಲೊಕ್ಕೆಲಿಗೆ ಪೋಯ ಇಲ್ಲೊಕ್ಕೆಲಿಗೆ ಪೋನಾಗ వేరు మరి బాకిద రడ్డు జోకులాండల మళ్ళీ మెగ్జాన్లో ఎత్తుకోక పాతిర్దోళ్ళు మళ్ళీ మెಗ್ಗೆ ಅಂತೂ ಎನ್ನ ಕೈಕಾರ್ಡೇನೆಲ್ಲ ಒಂದಿತ್ತಿ ಬಂಡ ಇಂಕ್ಲೂಡ್ ಮಸ್ತ್ ಇಲ್ಲಿ ಆಯಿ ಬಾಳೆ ಒಂಜಿಲೆ ಕೊಡ್ತು ಬರೆ ಪೊಂಡ
ಮೂಲು ಒಂಜಿ ಮೋನೆ ಪಿಂಟಾದ್ ಅಂಚಿ ಮೊನೆ ಪಿಂಟದ್ದು ಮೋನೆ ಪಿಂಟಾದ್ ಬಂದ ಏರ್ ಅದನ್ನ ಅಂಚೆ ಆಕ್ಚುಲಿ ಗೈಸ್ ಎಂಚ ಪಂಡ ನಾನು ಸೆಕೆಂಡ್ PUC ಇತ್ತದಾಗ ಸೆಕೆಂಡ್ PUC ಲಾಸ್ಟ್ ಅನ್ನಗ ಬತ್ತೀನಿ ಈ ಸೈಡ್ ಎಂಕ್ ಎಂಚ ಪಂಡ ಎನ್ನ ಬಿಹೇವಿಯರ್ ಎಂಚ ಪಂಡ ಎಂಕ್ ಏರ್ ಕ್ಲೋಸ್ ಆಪಿರ್ತುಲೆ ನಕಲ್ಡ ಮಸ್ತ್ ಕ್ಲೋಸ್ ಪಂಡ ಎಂಕ್ ಯಾನ್ ಪಾತೆರ್ನು ಕಮ್ಮಿ ಮಸ್ತ್ ಜನಟ ಪಾತೆರ್ನು ಕಮ್ಮಿ ರೇರ್ ಅಂಚಿನ ಕುಲಾವಡು ಪಾತೆರ್ನ ಇತ್ತೆನ ಮೆಗ್ದಿ ಎಂಚ ಪಂಡ ಅಲ್ಲಡ್ ಎಂಚಲ ಆಪುಂಡು ಫ್ರೆಂಡ್ಲಿ ಅಲ್ಲಿ ಫುಲ್ ಪಾತೆರ್ನು ಪುಲ್ ಎಂಕ್ ಪಂಡ ಎಂಚ ಗೊತ್ತ ಸೆಲೆಕ್ಟೆಡ್ ಪೀಪಲ್ ಅಕಲ್ಡ ನಾನು ಜಾಸ್ತಿ ಕ್ಲೋಸ್ ಆಪಿನ ಅಂಚ ಮೊಗಲು ಎಂಕ್ ಗುರ್ತಲ್ಲ ಇಜ್ಜತೆ ಗಾಯ್ಸ್ ಎಂಕ್ ಗುರ್ತ ಅಂತಿನ ಕಲ್ಡ ಎಂಕ್ ಆಕ್ಚುಲಿ ಅಪ್ಪಗ ಏನೋ ಜೋ ಬಾರಿ ಕೆಟ್ಟ ಅಭ್ಯಾಸದ ಅದನ್ನು ಗೊತ್ತಜ್ಜಿ ನಾನು ಇಂಚನೆ ಯಾನದಾಗ ಮನಸ್ಸಿಡೇರು ಮಾರೆ ಸೊ ಆತ ಅಬ್ಸರ್ವ್ ಮಲ್ಪರ್ಲಿ ಪೂಜೆ ಸೀರಿಯಸ್ಲಿ ಮಲ್ಪೇನೆ ಅಬ್ಸರ್ವ್ ಮಲ್ಪರ್ಲಿ ಪೂಜೆ ಆಯ್ದಾಗ ನೆಕ್ಸ್ಟ್ ಒಂಜಿ ದಾದಂದು ಗೊತ್ತು ಜಾವು ಅಲ್ಪ ಮೊಕ್ಳಿಗ್ಲು ಏರ್ಲಜ್ಜಿ ಆ ಸೈಡ್ ಎಂಕ್ಲಿಗೆ ಎನ್ನ ಮೆಗ್ದಿ ಆವಡು ಯಾನ ಆವಡು ಎಂಕ್ಲು ಅಲ್ಪ ಏರ್ಲ ಎಂಕ್ಲಿಗ್ಲು ಒಂಜಿ ಅಲ್ಪ ಉರುಕು ಏರ್ಲಜ್ಜಿ ಅಂಚೆ ಇರ್ತದೆ ಮುಕ್ಕಲ ಒಂಜಿ ದಾದ ಅಂದ್ ಗೊತ್ತಿದ್ದು ಮೊಲ್ ನಾನು ಚಿಕ್ಕ ಮೊಲ್ಲೇರು ಅಕ್ಕನ ಆರೆಗ್ ಈ ಗೇಮ್ಸ್ ಅವುದ್ ಬರ ಬಾರಿ ಇಷ್ಟ ಆರ್ನ ಹಸ್ಬೆಂಡ್ ಲಾತೆ ಪಿನ್ನೆ ಆಂಟಿ ಬಂದ ನಿಕುಲ್ ಕೇಂದುಪ್ಪಾರು ಚೊರೆತ ವಿಡಿಯೋ ತೂಲೆ ಮುಸುಂಬಿ ಆರೆಂಜ್ ಅಂದ್ ಚೊರೆ ಕಟ್ಟದತೆ ಬಾರಿ ಒಂಜಿ ಇಂಟ್ರೆಸ್ಟ್ ಗೊಬ್ಬುನೆಟ್ ಆರೆಗ್ಲ ಆರ್ನ ಹಸ್ಬೆಂಡ್ ಗಾವಡು ಬಾರಿ ಇಂಟ್ರೆಸ್ಟ್ ಅಕ್ಕಲ್ ಒಂದಿನ ಪಂಡೇರು ವೆಂಕ್ಲ ಬೋದಿತ್ತ ಇಲ್ಲ ಬೋದಿತ್ನ ಪಂಡೇರು ನಮ್ಮ ಒಂಜಿ ಲಗೋರಿ ಗೊಬ್ಬುಗ ಅಂದ್ ಇಂಜಿನ ಒಂಜಿ ಗೇಮ್ ಗೊಬ್ಬುಗ ಅಂತ ಪಂಡೇರು ಫಸ್ಟಿಗೆ ಲಗೋರಿಗೆ ಒಂಜಿ ಫಿಕ್ಸ್ ಆಂಡ್ ಎಂಗಲ ಕತೆಗೆ ನಿಕ್ಲೆಗ್ ಒಂಜಿ ಮೂವಿ ಮಲ್ಪೊಲಿ ಶಾರ್ಟ್ ಮೂವಿ ಸೊ ಲಗೋರಿ ಗೊಬ್ಬುಗ ಅಂದ ಆಂಡ್ ಲಗೋರಿ ಗೊಬ್ಬುನಾಗ ಆತ ಟೈಮ್ ಉಡು ಮೇರೆಗ್ ದಾದಾದಿತ್ತು ಹೆಂಗ್ ಗೊತ್ತುಜ್ಜಿ ಮೇರು ಅಂದ್ ಅಪಗ ಇರು ಏನಂತೇರು ಈ ಬಾಲೆ ಆ ಟೈಮ್ ಉಡ್ಡಿ ಅಂತ ನಿಕ್ಲಿಗೆ ನಿಕ್ಲು ಪಂಡ ನಮ್ಮ ಯಾರು ಎಂಕ್ ಡೌಟ್ ಆಂಡ್ ಒಂಜಿ 2-3 ಸರ್ತಿ ಫಾರ್ ಎಕ್ಸಾಂಪಲ್ ಎಂಗಳು ಒಂಜಿ 4 ಜನ ಕುಲ್ದಿತ್ತಾಡ ಐಟ್ ಸರ್ಬತ್ ಮಲ್ತೇರು ನೆನ್ಲೆ 3 ಜನಕ್ಕೆ ಎಲ್ಲಿ ಲೋಟೆ ಸರ್ಬತ್ ಇಂಕ್ ಮಾತ್ರ ಏನಾದ ಒಂದ್ಸತಿ ಉಂತಾದ್ ಕೇಂದಾನಿ ದಾದ మీరు దాద మళ్తుందిల్లారు దాద విషయ అంది దాల జీవన్ ಬಿಡು ಒಂದು ಮನಿತು ಜೀವನ ಆಯ್ತು ಬಕ್ಕ ಇಂಚೆನ ನನಗೆ ಹೆಂಗೆ 100% ಡೌಟ್ ಆಯ್ರು ಶುರು ಮಾಡಿ ಒಂದು ದಾದ ವಿಷಯ ಮೇರ್ದಾಗಿ ಇನ್ನವನೇ ಮಲ್ತೊಂದಿಲ್ಲೇರು ಅದೇ ಆಯ್ತು ಬಕ್ಕ ಒಂಜಿ ಮೊಲ್ಲ ಆರ್ನನೆ ಏರು ನಮ್ಮ ಮುಸ್ಲಿಂ ಚೊರೆತ ಆರ್ನನೆ ಇಲ್ಲಕ್ಕೇಳು ಆನಿ ಅಂದು ಡೈರೆಕ್ಟ್ ಕೇಂದ್ರ ದಾದ ವಿಷಯ ದಾದ ಈ ನಮ್ಮನೆ ದಾನೆ ಮಲ್ತೊಂದಿಲ್ಲಾರು ಯಾರು ವಾನಮ್ನೆಲ್ಲ ಮಲ್ದಿಜಿ ಗೈಸ್ ಪಂಡ ಎಂಚ ಗೊತ್ತೇನು ಮೇರೆ ಅದು ಬಾಯಿ ಬುಡ್ದು ಪಂದ್ ಪೂಜೆ ಅಂಡ ಬಿಹೇವಿಯರ್ ತೂಪ್ನಕ್ಲೆಲ್ ಗೊತ್ತಾತನ ಆಲ್ರೆಡಿ ಗೊತ್ತಾದಿಪ್ಪು ಎಲ್ಲಾದ್ರೆ ಗೊತ್ತಾತನ ಆಲ್ರೆಡಿ ಮೇರೆಗ್ಲಿತ್ತನೆ ಬಟ್ ಆರು ತೋಜಾ ಪಂಡ ಎಂಕ್ ಸೀರಿಯಸ್ ಪಂಪಾನು ಎಂಕ್ ಅಪ್ಪಗ ಪಂಡ ಎಂಚೆತ್ತರು ಪಂಡ 100% ಇಂಟರ್ ಕಾಸ್ಟ್ ಸೊ ಬುಡ್ಪು ಜೇರ್ಂದು ಪನ್ಪುನ ಒಂಜಿ ಇಂದಿತ್ತದು ಅಡ್ದು ಬೊಕ್ಕ ಎಂಕ್ ಸೀರಿಯಸ್ಲಿ ಎಂಚೇನು ಪಂಡ ಒಂಜಿ ಮೇರೆ ಇಲ್ಲು ಸುಧಾರ್ಪುನ ಆವಾಡು ಒಂಜಿ ಬಿಹೇವಿಯರ್ ಆವಾಡು ನನೋರಿಯನ್ನು ತೂವೊನ್ನ ಆವಾಡು ಇದೇ ಪಂಡ ಇಲ್ಲಾಡು ಒಂಜಿ ಏನು ಅನ್ಪೇರು ಒಂಜಿ ಅಮ್ಮ ನಕುಲು ಎಂಚ ಪೋಡು ಆ ಲೆವೆಲ್ಡೆ ಇತ್ತೇರು ಎಂಕ್ ಅವು ಮಸ್ತ್ ಇಷ್ಟ ಆತೆ ಎಂಕ್ ಬೊಕ್ಕ ಒಂಜಿ ಆಡು ನನ್ನ ಯಾನಾದ್ ಮಂಗೆ ಫನಂದ ಮೆನಿ ಕುಲ್ಲಿಯಾಡ ನಾನೊಂದು ಪೊಟ್ಟ ಆಪುಡು ಒಂದಾದು ಬಾಯಿ ಬುಡ್ ಪೂಜೆ ಇಂದಾಡು ಯಾನಂಚನೆ ಕೇಂದೆ ಅನ್ ವಿಷಯ ದಾದ ವಿಷಯ ಅಂದು ಬಂದೇರು ಆಯ್ಡ್ಬೇಕು ಯಾನ್ ಪಂಡೆ ಮಾತ್ರ ಭಾರಿ ಬಂಗ ಉಂಡು ಅಂಡ ಯಾನು ಒಂಜಿ ಎಂಚಿ ನೆನೆ ಆವಾಡು ಯಾನ್ ಇಲ್ಲದ ಕುಲ ಆ ಪನ್ನೆಟ್ ಯಾನ್ ಮನೀಪುನ ಎಜ್ಜಿದಾಲ ಅಂದ್ ಸೊ ನನ್ನ ದೀರ್ ಪನ್ಲೆ ಕತೆಗೆ ಇಲ್ಲ ಕೇನೊಂದಿಲ್ಲ ಪೂರೊಂಡೆ ನೀರ್ ಪನ್ನೆ ಐರ್ ಪನ್ನೆ ಓಡೋಟು ತಯಾರಿರು ಅವು ನಮ್ಮ ಓಕೆ ಅಂದಾಡು ನನ್ನ ನಡುತ್ತ ಪುರ ಬುಡ್ಲಿ ನನ್ನ ನಡುತ್ತ ಎಂಕಲ್ಲ ಓಡೆಲ್ಲ ಪೋರ ಆಪುಜಿ ಪಂಡ ಎನ್ನ ಸೈಡ್ ಹಿಡ್ದು ಎನ್ನ ಅಮ್ಮಗೆ ಇಪ್ಪುನಾಥ ರೀಚ್ ನೆಟ ಸಾಧಾರಣ ತಗ್ಲಿಗಿಜ್ಜೆ ಪ್ರತಿವರೆಗೆ ಎನ್ನ ಗುರುತಾನೆ ಆ ಓಡೆ ಪೋಂಡಲೆ ಎಂಗಳು ಸ್ಟಕ್ ಆಪಿನ ಪೂರ ಚಾನ್ಸಸ್ ಉಂಟು ಅದಕ್ಕೋಸ್ಕರ ಎಂಗಳು ಓಡೆ ಪೋತಿನ ಇಜ್ಜಿ ಪೋತಿನ ಮಣ್ಣ ಒಂದು ಟೆಂಪಲ್ಗೆ ಬರುವಂತೇರು ಟೆಂಪಲ್ ಒಂದು ತಿಕ್ಕೊಂಡ ಚೂರ್ಕುಳು ಒಂದು ಪಾತಿರ ಅಂತ ಆತೆ ಹೆಂಗಲ್ಲ ಬೇತ ಓಡ್ಲ ಪೋತಿನ ಎಂಕಂತೂ ಗೊತ್ತು ಜಪ್ಪ ಪೋತಿದ್ದೆ ಸೊ ನೆಕ್ಸ್ಟ್ ಐದು ಬೊಕ್ಕ ಬಾಕಿದ ಪೂರ ಸ್ಕಿಪ್ ಮಲ್ಪುಗ ಅಲ್ತರ ಬೊಕ್ಕ ನಮ್ಮ ಒಪ್ಪಾಯ ಸೊ ವಾರ್ಗ್ ಬರ್ಕ ಸೊ ವಾರ್ ಸ್ಟಾರ್ಟ್ ಆಯ್ನೆಂಚ ಪನ್ಲೆ ವಾರ್ ಸ್ಟಾರ್ಟ್ ಆಯ್ನೆಂಚ ಪಂಡ ನೆಕ್ಸ್ಟ್ ಲಾಗ್ ಕಂಟಿನ್ಯೂ ಆಪುಂಡು ಟುಲೆ ಗೈಸ್ ಪ್ಲೀಸ್
ಗೊತ್ತಲೇ ನೆಕ್ಸ್ಟ್ ಬ್ಲಾಗ್ ಬರ್ಬೋದು